ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲ್ ಚಾನಲ್. ಸೊ ಇನಿ ಯಾನು ನಿಕ್ಲೆಗ್ ಒಂಜಿ ಮಸ್ತ್ ಒಂಜಿ ಬೇಜಾರ ಸಂಗತಿ ಬುಕ್ಕ ಮಸ್ತ್ ಎಂಕ್ ಮಸ್ತ್ ಬೇಜಾರಾಯಿನ ಒಂಜಿ ಸಂಗತಿ ಅವು ದಾಯಗ ಪಂಡ ಮಸ್ತ್ ಜನ ಯೂಟ್ಯೂಬರ್ ಪಂಡ ಎಂಚ ಎನ್ವರ್ ಪಂಡ ಅಕ್ಲೆಗ್ ದಾನೆ ಮಾರ ಬೆತೆ ಬೆತೆ ಜಾಗಿಗೆ ಪೋಪೇರು ಅಕ್ಲೆಗ್ ಕಾಸು ಮಲ್ಪರು ಅಂಚ ಮಾತು ಪಂಪಿನ ಅಕ್ಲೆಗ್ ಮಸ್ತ್ ಜನ ಉಳ್ಳಾರೆ ಆಂಡ ಅವು ಮಾನಿಟೈಸ್ ಆಯ್ನ ಅಕ್ಲೆಗ್ ಅವು ಒಂಜಿ ಮಲ್ಲ ವಿಷಯ ಆಯ್ತು ಆಂಡ ಮಾನಿಟೈಸ್ ಆವೊಂದು ಅಕ್ಲೆಗ್ ಎತ್ತು ಬಂಗ ಉಂಡು ಪಂಪಿನಕ್ಕೆ ಯಾನು ಒಂಜಿ ನಿಕ್ಲೆಗ್ ಇನ್ಸಿಡೆಂಟ್ ಎಂಚಿನ ಆಂಡು ಪಂಪೆ ಗಾಯ ಪಂಡ ಯಾನು ರಡ್ಡು ವಾರಕ್ಕೆ ದುಂಬು ಯಾನು ತಮಿಳ್ನಾಡು ಇತ್ತು ಐದು ಬುಕ್ಕ ಮಹಾರಾಷ್ಟ್ರ ಔರಂಗಾಬಾದ್ ಹೋದಿತ್ತು ಐಟ ವೀಡಿಯೋಸ್ ಮಾತ್ರ ರೆಡಿ ಉಂಟೆಂಡ ಐದು ಮತ್ತೆ ನೆಕ್ಸ್ಟ್ ಅಪ್ಲೋಡ್ ಮಲ್ಪರೆಗುಲ್ಲ. ಸೊ ಐದು ಬುಕ್ಕ ಇನ್ನು ಮಾರ್ಚ್ 5 ಇನ್ನು ಅಸ್ಸಾಂದು ಒಂಜಿ ಪ್ಲ್ಯಾನ್ ಇತ್ತು. ಅಸ್ಸಾಂ ಪಂಡ ಮಣಿಪುರ್ ಅಂಚ ಅರುಣಾಚಲ್ ಪ್ರದೇಶ್ ಮತ್ತು ಪೋಡು ಬಂದು ಅಂಚಾದ ಯಾನು ಐಕಾದ ಕೊಯಂಬತ್ತೂರ್ದು ಒಂಜಿ ಟ್ರೈನ್ ಸ್ಲೀಪರ್ ಬುಕ್ ಮಲ್ತಿತ್ತೆ. ಸೊ ಆ ಟ್ರೈನ್ ಆ್ಯಕ್ಚುಲಿ ಅಲ್ಪಡ್ದು ಶುರುವಾನಾಗ ಐಟ್ ಸ್ಲೀಪರ್ ಬುಕ್ ಮಲ್ತಿನಕ್ಲು ಟಿಕೆಟ್ ಏನು ಕನ್ಫರ್ಮ್ ಆಗ್ತಾನೆ ಐಟ್ ಒಟ್ಟಿಗೆ ಮಸ್ತ್ ಜನ ವೆಯ್ಟಿಂಗ್ ಲಿಸ್ಟ್ ಅಕ್ಲು ಮಾತ್ರ ಲೈಕ್ ಸೇಲಂ ಈರೋಡ್ ಆ ಸ್ಟೇಷನ್ ಮಾತ್ರ ಮಸ್ತ್ ಜನ ಐಕ್ ಬರ್ತೀರು. ಅವು ತೂನಾಗ ಇಂಚಾನ್ ಪಂಡ ಇಂಕ್ ಒಂದಿತ್ತು ದಮ್ಮು ಕಟ್ಲೆಕ್ಕನೆ ಉಂಡು ಬಂದು ಯಾನ ಐನು ಇಂಚ ಮಾತ ಬರೋದಿಲ್ಲ ಒಂದು ಸೆಕ್ಯೂರಿಟಿ ಇಶ್ಯೂ ಮಾತ ಆಪುಂಡು ಸೇಫ್ಟಿದ ಇಶ್ಯೂ ಮಾತ ಉಂಡು ಅಂದು ಯಾನು ರೈಲ್ವೆ ಡಿಪಾರ್ಟ್ಮೆಂಟ್ ಟ್ವೀಟ್ ಮಾತ ಮಲ್ತಿತ್ತೆ ಅಂಡ್ ಐಕ್ ಕರೆಕ್ಟ್ ಆದ ಇಂಕ್ ರಿಪ್ಲೈ ಎಲ್ಲ ಬೈಜಾಕಲ್ಲ ಆಯ್ದು ಬುಕ್ಕ ಒಂಜಿ ಎಂಕ್ ಆ್ಯಕ್ಚುಲಿ ಪೋವಾರಗಿತ್ತು ನಲ್ಬಾರ್ ಪನ್ಪನಂಚಿನ ಊರಿಗೂ ಅಸ್ಸಾಂಡು ಅವಕ್ಕೆ ನಾನು ರಂಗಿಯ ಪನ್ಪನಂಚಿನ ಸ್ಟೇಷನ್ ಏನು ಜಪ್ಪೊಡಿತ್ತು ಆಂಡ ದಾದಾನ್ ಪಂಡ ರಂಗಿಯದಲ್ಪ ಕಾಂಡೆ ಒಂಜಿ ನಾಲರಕ್ಕೆ ನಾನು ಎತ್ತದಿತ್ತು ಅಂಚ ಲಕ್ಕುವೆ ಎನ್ನ ಪಾರ್ಸಲ್ ಐಜಿ ಮೊಬೈಲ್ ಐಜಿ ಯಾರ ಕಂಡೊಂದು ಪೋತೇರು ಅಪ್ಪ ಯಾನು ಇತ್ತಿನಕಲ್ದ ಮಾತ ಅಲ್ಪ ಪಂಡೆ ಪರ್ಸ್ ಪೋತುನ ಅಂಚೆ ಇಂಚ ಪೋತುನ ಪಂದಾಗ ಅಲ್ತ ಜನ ಪಂಡೇರು ಇದು ಕಾಲ್ ಮಲ್ಪುಲೆ ಆ ನಂಬರ್ಗೆ ಕಾಲ್ ಮಲ್ಪುಲೆ ಪಂಡೇರು ಅಂಚೆ ನಾನು ಕಾಲ್ ಮಲ್ಪುನಾಗ ಸ್ವಿಚ್ ಆಫ್ ಕಲ್ಲು ಇದಲ್ಲ ನಾರ್ಮಲ್ ದೀಪುಜ ಸ್ವಿಚ್ ಆಫ್ ಮಲ್ಪೆ ಅಂಚಾರ ಪಂಡೇರು ಎಷ್ಟು ವೆಲ್ ಬೋಗಿಡು ಒಂಜಿ ಕಲ್ವನ್ ಪತ್ತರಿಗೆ ಅಲ್ಪ ಇನ್ನು ಮೊಬೈಲ್ ಉಂಡ ತೂಲೆ ಪಂಡೇರು ಅಂಚೆ ಯಾನು ಬುಕ್ಕ ಅಡೆಗೆ ಪೋತುನಾಗ ಪೊಲೀಸ್ ತಗಲ ಕೈಟೆನ್ನ ಮೊಬೈಲ್ ಉಂಡು ಅಂಚೆ ಕಲ್ವಗೆ ಸಮ ಹಾಕ್ಕೊಂಡಿತ್ತೇರು ಅಂಚ ಬುಕ್ಕ ಆಯ್ ಪನೊಂದುಲ್ಲೆ ನಾನು ಮೊಬೈಲ್ ದೇಜಿ ಬಂದೆ ಅನ್ನಲಾಗ ಹಾಕೊಂದುಲ್ಲೇರು ಅಡ್ದು ಬುಕ್ಕ ಸರ್ಡ ಪಂಡೆ ನಾನು ಪೊಲೀಸ್ 2 ಜನ ಪೊಲೀಸ್ ತಗಲಿತ್ತಾರೆ ಅಕ್ಲೆ ನಾನು ಪಂಡೆ ದಟ್ ಎನ್ನ ಖಾಲಿ ಮೊಬೈಲ್ ಹತ್ತು ಪರ್ಸೆಲ್ಲ ಕೊಂಡೊಂದು ಪೋತಿಂದು ಅಂಚ ಬುಕ್ಕ ಏರ ಒಂಜಿ ವಾಶ್ರೂಮ್ ಪೋದು ಬತ್ತಿನಕ್ಲಿ ಪಂಡೇರು ವಾಶ್ರೂಮ್ದು ಅಲ್ಪ ಎನ್ನ ಪರ್ಸ್ ಉಂಡು ಅಲ್ಪ ಒಂಜಿ ಏರ ಒಂಜಿ ಪರ್ಸ್ ಉಂಡು ಪಂಡೇರು. ಸೊ ಐಕ್ ದುಂಬು ಅಕ್ಲಿ 3 ಜನ ಕಲ್ವೇರು 2 ಜನ ಬಲ್ತದ ಪೋತಿರು ಒಡೆಗ ಅಂಡ್ ಬಿಯನ್ ಮಾತ್ರ ಮಕ್ಳು ಪತ್ತದೇರು ಆಯನ ಕೈಟಿ ಎನ್ನ ಮೊಬೈಲ್ ಇತ್ತು ಕಂಡಿದ್ದೀನಿ ಆಯನೆ ಐದು ಬುಕ್ಕ ಪೊಲೀಸ್ ಸ್ಟೇಷನ್ಗೆ ಪೋಂಡು ಕಾಮಾಖ್ಯ ಪೊಲೀಸ್ ಸ್ಟೇಷನ್ ಹಾಕಿ ಪಂಡೇರು ಇಡ ಬಲ್ಲೆ ಒಂಜಿ ರಿಜಿಸ್ಟರ್ ಮಾತಂದು ಮಲ್ಪರೆಗುಂಟು ಪಂತೆ ಅಂಚೆ ಬುಕ್ಕ ಅಲ್ತಿರ್ದು ಯಾನು ಕಲ್ವೆ ಬುಕ್ಕ ಪೊಲೀಸ್ ನಕ್ಲಿಗೆ ಪೋಯ ಅಲ್ಪ ಪೋದಾನಾಗ ಅಕ್ಲಿ ಮಾತ ಐತ ಇಂಚಿನ ಮತ್ತು ಮಲ್ಪರೆಗುಂಟು ಪ್ರೊಸೆಸ್ ಅವು ಮತ್ತು ಮಲ್ತೀರಿ ಐದು ಬುಕ್ಕ ಮೊಬೈಲ್ ತಿಕ್ಕಣತ ಕಾಸು ಅವು ಐಕ್ ನಮ್ಮ ಡಾಕ್ಯುಮೆಂಟ್ ಮತ್ತು ಕೊರೋಡಾಪುನು ಅಂಚೆಂಚವರ ಪಂಡೇರು ಬುಕ್ಕ FIR ಪಾಡ್ನಂಡ ಇದಕ್ಕೆ ಪಕ್ಕಡೆ ಎಗೇನಕ್ಕೆ ಇದು ಬರೋಂದಿ ಪೋಡಾಪುಂಡು ಕರ್ನಾಟಕದ ಅಂಚಾದ ಇದು FIR ಪಾಡ್ನಂಡ ಡಿಸೈಡ್ ಮಲ್ಪಲೆ ಪಂಡೇರು ಅಂಡ್ ಎಂಕಿಂಚೆ ಪಂಡ ಮೊಬೈಲ್ ತಿಕ್ಕಂಡು ಬಟ್ ನನ್ನ ಕಾಸು ಆಯ್ನ ಕಂಡಿದ್ದೀನಿ ಏನು ಎದುರಿಗೆ ಪುನಃ ಯಾಂದಾಗ ಏನು ಬುಡ್ದು ಬರೋಡು ಅಂಚಂದು ಪಂಡದು ಬುಕ್ಕ ಅಕ್ಲೆಗ್ ಒಂಜಿ ಆಫೀಸರ್ ಇತ್ತೀರ ಆರಿಗೆ ಬುಕ್ ಎಂಚಿನ ಕನ್ವಿನ್ಸ್ ಆಂಡ್ ಬುಕ್ ಆರು ಕಾಸು ತೆತ್ತೋಲ್ನೆ ಐಕ್ ಬಟ್ ಇದು ಸೌತ್ ದಾರತ ಅಂಚದಿರಿಗೆ ಇಂಗ್ಲೀಷ್ ಬರೋರಿಗೆ ಗೊತ್ತಾಗ ಬಂದು ಇಂಗ್ಲೀಷ್ ಐನು ಬರೆಪಾಯಿರಿ ಇಂಚ ಮಾತೇನು ಲಾಸ್ಟಿಂದು ಬರಲ್ಲ ಥೆಫ್ಟಿಂದು ಬರೆಯೊರ್ಚಿ ಲಾಸ್ಟ್ ಬರಲ್ಲ ಅಂಚ ಅಂದರೆ ಸೊ ಲಾಸ್ಟ್ ಬರೆದು ಬುಕ್ ಹಾಕ್ಲಿ ಒಂಜಿ ಥ್ಯಾಂಕ್ಸ್ ಬಂದು ಅಲ್ತರದ್ದು ಬತ್ತೆ ಬರ್ನಾಗ ಅಕ್ಲು 2 ಜನ ಪೊಲೀಸ್ ನಕ್ಲು ರೈಲ್ವೆ ಡಿಪಾರ್ಟ್ಮೆಂಟ್ ಅಕ್ಲು ಇತ್ತಿರತ್ತೆ ಅಕ್ಲು ನೊಟ್ಟಿಗೆ ಒಂಜಿ ಚಾಪರ್ದು ಅದಕ್ಕೆ ಅಕ್ಲನ್ ಆ ಊರು ನಲ್ಬಾರಿಗೆ ಊರ್ದಕ್ಲೆಗೆ ಅಕ್ಲ ಪಂಡೇರು ಎಂಕಲ್ ಅವೇ ಊರ್ದಕ್ಲೆ ಅಲ್ಪನಿಕ್ ಡಿಂಪು ಬೋಡುವನ ಗುರ್ತಾ ಉಂಡ ಅಂಚೆ ಪ್ರಕೇಂಡರು ಅಸ್ಸಾಮಿ ಭಾಷೆದ ಯೂಟ್ಯೂಬರ್. ಸೊ ಅಂಚದು ಐನ್ ಮಾತು ಪಾತಿರ್ದು ಕಾರ್ಲ ಪಂಡೇರು ಯಾನು ಶಿವಮೊಗ್ಗ ಮತ್ತು ಬತ್ತಿತ್ತೆ ಅಂಚ ಪೊಲೀಸ್ ಆಫೀಸರ್ ಮತ್ತು ಪಾತಿರು